ಎಲ್ಲ ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗೆ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊಂಡೊಂದುಲ್ಲೆ ಇನಿ ಮುಲ್ಪ ನಮ್ಮ ಒಂಜಿ ಮೀನ್ದ ಗಸಿ ಮಲ್ತೊಂದುಲ್ಲ. ಈ ಮೀನು ತಿಕ್ಕಂಡ ಖಂಡಿತ ನಿಗುಲು ಬಿಡೋರ್ಚಿ ಮಸ್ತ್ ಶೋಕ್ ಆಪುಂಡು ನೆತ್ತ ಗಸಿ. ಖಂಡಿತ ಅವರ ಟ್ರೈ ಮಲ್ಪಲೆ ತುಲೆ ಮುಲ್ಪ ಮೀನ್ದ ಮಾರ್ಕೆಟ್ ಯಾನ್ ಆ ಮೀನನ್ನು ತೋಚ್ಪೊಂದುಲ್ಲೆ. ಒಂದು ಮೀನು ಕರಿ ಮೀನು ಪನ್ಪೆರ್ ನಿಕ್ಕಲ್ ನಲ್ಪ ದಾದ ಪನ್ಪೆರ್ ನೆಕ್ ಪಂದೆಂಗ್ ಕಮೆಂಟ್ ಮನ್ಪಲೆ. ಮಸ್ತ್ ಶೋಕ್ ಆಪುಂಡು ನೆತ್ತ ಗಸಿ ಅಂಚನೆ ಫ್ರೈಲ ಆಪುಂಡು. ಗಸಿ ಅಂತೂ ಮಸ್ತ್ ಸೂಪರ್ ಆಪುಂಡು. ಖಂಡಿತ ಅವರ ಟ್ರೈ ಮಲ್ತದು ಎಂಚಾತನಂದು ಪನ್ಲೆ. ನಮ್ಮ ಇತ್ತೆ ಕರಿ ಮೀನು ಗಸಿ ಮಲ್ಪುನ ತೂಕ ಐಕ್ ದಾದ ಮಲ್ಪೊಡು ಈನ ಮಾತ ದೆತೊಂದೆ ಅಂದ್ ಪನ್ಪೆ ಬಲೆ. ಫಸ್ಟ್ ಮುಲ್ಪ ಒಂಜಿ ತವ ಬೆಚ್ಚ ಹಾಕಿನ ನಮ್ಮ ಐಕ್ ಚೂರು ಎಣ್ಣೆ ಪಾಡಿ ಬೊಕ್ಕ ನಮ್ಮ ನೆಕ್ಸ್ಟ್ ನೆಕ್ ಮುಂಚಿ ಪಾಡೋಡು ಕೆಂಪು ಮುಂಚಿ ಒಂಜಿ ಪತ್ತಿರುವ ಕೆಂಪು ಮುಂಚಿ ಅವು ಆತು ದೆತೊಂದೆ. ಬೊಕ ನಿಕಲ ಅನುಸಾರ ಏತ್ ಖಾರ ಬೋಡು ಅವೆಂತೂದು ನಿಕುಲು ಮುಂಚಿ ಯೂಸ್ ಮಲ್ಪೊಲಿ. ಅಂತ ಫ್ರೈ ಹಾಕಿದ ಒಂಜಿ ಪ್ಲೇಟಿಗೆ ದೆತ್ತಿ ಮುಲು ಒಂಜಿ ಚಮಚ ಜೀರಿಗೆ, ಒಂಜಿ 1/4 ಚಮಚದಾತ್ ಮೆತ್ತೆ, ಬೊಕ ನೆಕ್ಸ್ಟ್ ಅಂತುಲೆ ಎಡ್ಡೆ ಮುಂಚಿ ಕಾಲ ಜೀರಿಗೆ ಒಂಜಿ ಚಿಟಿಕೆದಾತ್ ಕಾಲ ಜೀರಿಗೆ ಚಿಟಿಕೆದಾತ್ ಮಾತ್ರ ಪಾಡ್ಲೆ, ಬೊಕ ಓಮ, ಬೊಕ ಕೊತ್ತಂಬರಿ. ಓಮಲಂಚನೆ ಒಂಜಿ 1/4 ಸ್ಪೂನು, ಕೊತ್ತಂಬರಿ ಒಂಜಿ 3 ಸ್ಪೂನ್ ದಾತ್ ಪಾಡ್ದು ಒಂದೆನ ಶೋಕು ಫ್ರೈ ಮಲ್ಪೊಡು ನಮ್ಮ. ಕಾಲ್ ಜೀರಿಗೆ ಪಾಂಡ ಮಸ್ತ್ ಎಡ್ಡೆದ ಪಂಡ ಒವ್ವೆ ಮೀನು ನಮ್ಮ ಬಂಗುಡೆ ಅಂಚನೆ ಕರಿ ಮೀನು ಐಕ ಪೂರ ಒಂಜಿ ಚಿಟಿಕೆದಾತ್ ಕಾಲ್ ಜೀರ ಪಾಂಡ ಮಸ್ತ್ ಎಡ್ಡೆದ ಪಂಡ ನಂಜಿ ಮೀನು ಬಂಗುಡೆ ಮೀನು ನಂಜಿ ಪನ್ಪೆರ್ ಅಂಚನೆ ಕರಿ ಮೀನ್ಲ ಚೂರು ನಂಜಿ ಪನ್ಪೆರ್ ಐಕೋಸ್ಕರ ಚಿಟಿಕೆ ಕಾಲ್ ಜೀರ ಪಾಡ್ನಿಯಾನು. ಇದೊಂದು ಫ್ರೈ ಆಂಡ್ ಅವೇ ಪ್ಲೇಟಿಗೆ ನಮ್ಮ ದೆತ್ತಿ ಒನ್ಗ. ಈತೆ ಅನ್ಮಲ್ತಲೆ ಶುಂಠಿ ಒಂಜಿ ಮಲ್ಲ ಪೀಸ್, ಬೆಳ್ಳುಳ್ಳಿ ಒಂಜಿ 10 ಅವು, ಬೊಕ ಒಂಜಿ ಲಿಂಬೆದಾತ್ ಮಲ್ಲ ಪುಳಿ ಈತೆ ದೆತ್ತೊಂಡೆ. ಬೊಕ ಒಂಜಿ ಕಪ್ ದಾತ್ ತಾರಾಯಿ ಮಸ್ತ್ ಕಮ್ಮಿ, ಒಂಜಿ ಕಪ್ಪುಲ ಫುಲ್ ಇಜ್ಜಿನೆಟ್ 3/4 ಕಪ್ ದಾತ್. ಈತೆ ನಮ್ಮ ಒಂಜಿ ಮಿಕ್ಸಿ ಜಾರ್ಗ್ ಒಂದೆನ್ ಪೂರ ಪಾಡ್ದು ಸಣ್ಣ ಕಡೆಯೋಡು ತಾರಾಯಿ, ಬೊಕ ಒಂದು ಪೂರ ಸಾಮಾನು ನಮ್ಮ ಫ್ರೈ ಮಲ್ತಿ ಒಂದಿನ. ನೆಕ್ಸ್ಟ್ ನಮ್ಮ ಪುಳಿನ ಚೂರು ಆಯ್ತಾ ತುಲೆ ಒಂತೆ ನೀರು ಪಾಡ್ದು ಪುಳಿನ ಪಾಡ್ಕ ಇಂಚ ಪೊರ್ಂಚಿದ ಪಾಡೋಡು ಪುಳಿನ. ನೆಕ್ಸ್ಟ್ ನೆಕ್ ನೀರು ಪಾಡೋಡು, ಬೊಕ ಒಂಜಿ ಎಲ್ಯ ತುಂಡು ನೀರುಳ್ಳಿ ಪಾಡ್ದು ಸಣ್ಣ ಕಡೆದು ತುಲೆ ಪತ್ತೊಂದು ಬತ್ತ. ಒಂದಿತ್ತೆ ಸಣ್ಣ ಆಂಡ್ ಈತ ಸಣ್ಣ ಆವಡು ನಮಕ್ ಮೀನ್ದ ಗಸಿ ಮಸ್ತ್ ಸಣ್ಣ ಆಯ್ನದ ಟೇಸ್ಟ್ ಜಾಸ್ತಿ. ಇದು ತುಲೆಯಾನ ಬಿಸಲೆ ಬೆಚ್ಚ ಹಾಕಿನ ಒಂಚೂರು ಎಣ್ಣೆ 1 ಸ್ಪೂನ್ ದಾತ್, ಐಕ್ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಸಾಸಿವೆ ಚೂರು ಪಟ ಪನೋಡು. ಅವೇಡ್ ಬೊಕ್ಕ ನಮ್ಮ ನೀರುಳ್ಳಿ ಪಾಡೋಡು, ಒಂಜಿ ಮಲ್ಲ ನೀರುಳ್ಳಿ ಕಟ್ ಮಲ್ತಿ ಉದ್ದುದ್ದ ಅವೆಲ್ಲ ಪಾಡ್ದು ಚೂರು ಫ್ರೈ ಮಲ್ಪೊಡು. ಬ್ರೌನ್ ಕಲರ್ ಬಿಡ್ಚಿ ಚೂರು ಫ್ರೈ ಆಂಡ ಯಾರು. ಈತೆ ನಮ್ಮ ತುಲೆ ನೆಕ್ಸ್ಟ್ ಒಂದು ಫ್ರೈ ಆಂಡ್ ಚೂರು ನಮ್ಮ ಅರೆಪ್ಪುನ ಪಾಡ್ಗ ಕಡೆದೀತಿನ ಒಂದೆಲ್ಲ ಚೂರು ಅರೆಪ್ಪುನ ನಮ್ಮ ಇಂಚ ಚೂರು ಫ್ರೈ ಮಲ್ಪುಗ. ಈತೆ ಒಂಚೂರು ಫ್ರೈ ಹಾಕಿನ ನಮ್ಮ ನೆಕ್ಸ್ಟ್ ಕಟ್ ಮಲ್ತಿ ಒಂದಿನ ಶುಂಠಿಲ ಕಾಯಿ ಮುಂಚಿ ಒಂಜಿ 3 ಕಾಯಿ ಮುಂಚಿ ಅವೇನು ಪಾಡ್ಯ, ಬೊಕ ಒಂಜಿ ಟೊಮೆಟೊ, ಒಂಜಿ 3/4 ಸ್ಪೂನ್ ದಾತ್ ಮಂಜಲ್ದ ಪೊಡಿ, ಬೊಕ ಉಪ್ಪು ಒಂಜಿ 2 ಸ್ಪೂನ್ ಪಾಡ್ದು ಶೋಕು ಇಂಚ ಬೆರವುಗ. ಈತೆ ನಮ್ಮ ನೆಕ್ಸ್ಟ್ ನೆಕ್ ನೀರು ಪಾಡೋಡು. ನೀರು ಯಾನ್ ಅವೇ ತುಲೆ ಮಿಕ್ಸಿ ಜಾರ್ ತೊರಲ್ತದು ಒಂಜಿ ಕಪ್ ದಾತ್ ನೀರು ಪಾಡ್ಯೆ, ಅವು ಯಾವಜಿ ಪಂದ್ ನನ ಒಂಜಿ ಲೋಟೆ ಪಾಡ್ಯೆ. ಬೊಕ ನಮ್ಮ ದಪ್ಪ ಏತುಂಡು ತೂದು ಪಾಡ್ಗ ಮಸ್ತ್ ತೆಲ್ಪ್ ಮಲ್ಪುನ ಬುಡ್ಚಿ ಮೊಂತೆ ದಪ್ಪ ಇತ್ತನೇ ಶೋಕ ಆಪುಂಡು. ಈತೆ ಒಂದು ದಪ್ಪ ಉಂಡು ಪಂದ್ ಕೂಡ ಅರ್ಧ ಗ್ಲಾಸ್ ನೀರು ಪಾಡ್ಯೆ. ಈತೆ ತುಲೆ ಒಂದು ಯಾವು ಈತ ದಪ್ಪ ಇಪ್ಪಡು ಒಂದೇರ್ದ ತೆಲ್ಪ್ ಮಲ್ಪುನ ಬುಡ್ಚಿ. ಈತೆ ನಮ್ಮ ಒಂದೇನು ಕೊದ್ಯವುಗ ಒಂದು ಕೊದ್ಯೋಡು ಶೋಕು ಮುಚ್ಚಲ ಮುಚ್ಚಿದು ಕೊದ್ಯರೆ ಬುಡ್ಕ. ಇಂಚಿಡ್ ತುಲೆ ಯಾನ್ ಮೀನು ಮಲ್ತದು ಇಂಚ ರೌಂಡ್ ಕಟ್ ಮಲ್ಪೊಡು. ಆ ಮೀನನ್ನು ಒಂದು ಕಲರ್ ಒಂತೆ ಕೆಂಪು ಬೊಕ ಮಧ್ಯ ಚೂರು ಕಪ್ಪು ಬರ್ಪುಂಡು ಮೀನು. ಈತ ಮೀನಾಂಡ್ ತುಲೆ 1.5 kg ಮೀನು. ಈತೆ ಒಂದೇನು ನಮ್ಮ ಕ್ಲೀನ್ ಮಲ್ತದು ದೀತೆ ಯಾನ್ ಮುಲ್ಪ. ಈತೆ ತುಲೆ ಇಂಚಿಡ್ ಅರೆಪ್ಪುಲ ಕೊದ್ದಿಂಡು ಶೋಕು.
ಅರೆಪ್ಪು ಶೋಕು ಕೊದ್ಯೋಡು ಲ್ಯಾಕ್ ಕೊದಿ ಬಂದಾಗ ನಮ್ಮ ಈ ಮೀನನ್ನು ಪಾಡೋಡು. ಬೊಕೊಂಜಿ ಫ್ರೆಂಡ್ಸ್ ಒಂದು ಮೀನು ಕಲಡ್ಡುಜಿ ಸಾರು ಪಾಡ್ದ ಕೊದ್ದಿಗನ ಅವು ಗಟ್ಟಿ ಆಪುಂಡು. ಬೇತೆ ಮೀನು ಪೂರ ಕಲಡ್ಡು ಇಂಚ ಗಸಿ ಪಾಡ್ದು ನಮ್ಮ ಚೂರು ಚೌಂಟುಡು ತಿರ್ಗಂಡ ಅಂಡ ಒಂದು ದಾಲ ಕಲಡ್ಡುಜಿ ಮಸ್ತ್ ಗಸಿಕ ಬೂರಿಗುಡ್ಲೆ ನಾವು ಗಟ್ಟಿ ಆವೊಂದು ಪೋಪುಂಡು ಮೀನು. ತುಲೆ ಇತ್ತೆ ಚೂರು ನೆನಿಂಚ ಮಿಕ್ಸ್ ಮಲ್ತದ ಮೀನು ನಮ್ಮ ಕೊದ್ಯರೆ ಬುಡ್ಕ ಒಂದು ಮೀನು ಪಾಡ್ದು ಶೋಕು ಕೊದ್ಯೋಡು ಒಂಜಿ 20 ನಿಮಿಷ ಅಂಡಲ ಒಂದು ಶೋಕು ಕೊದ್ಯೋಡು ತುಲೆ ಮಿಡ್ಲುಡೊರ ತುಯ್ಯನ ಒರ ಇಂಚ ನಮ್ಮವಿನ ತಿರ್ಗವ್ಗ ಬಿಸಲಿನ ಕೊದ್ಯೊಂದುಂಡು ಬಾರಿ ಶೋಕುಡೆ ಇಂಚ ಹೊರ ಮಿಕ್ಸ್ ಮಲ್ತದ್ದು ಕೈಟ್ ಚೂರು ಇಂಚ ತಿರ್ಗವಡು ಇಜಿನ ಚೌಂಟುಲ ಮೆಲ್ಲ ಪಾಡುಲಿ ಯಾಂಚ ಕೈಟ್ ತಿರ್ಗಯ ಕೂಡ ಮುಚ್ಚಲ ಮುಚ್ಚಿದೆ ನಮ್ಮ ಬೇಯರೆ ಬುಡುಡು ಒಂದು ಸರಿ ಶೋಕು ಕೊದಿ ಬತ್ತದ ಬೇಯೋಡು ತುಲೆ ಇಂಚ ಶೋಕು ಕೊದಿ ಬರುಡು ಇತ್ತೆ ಆಂಡ್ ಒಂಜಿ 20 ನಿಮಿಷ ಮುಟ್ಟ ಮುಟ್ಟ ಆಂಡ್ ಯಾಂದಿದು ಒಂದು ಶೋಕು ಕೊದ್ದಿದುಂಡು ಅಂಚನೆ ಮೀನ್ಲ ಶೋಕ್ ಆದು ಬೈದುಂಡು ಈತ ನಮ್ಮ ಒಂದೇನು ಗ್ಯಾಸ್ ಬಂದ್ ಮಲ್ಪುಗ ನಮ್ಮ ಮೀನ್ದ ಗಸಿ ಆಂಡ್ ದಯಪಂಡ ಐತೆ ಮಿತ್ತುಡ್ ತುಲೆ ಒಂಜಿ ಎಣ್ಣೆದ ಪಸೆ ಬಿಡ್ಪುಂಡು ತುಲೆ ಒಂದು ಮಿತ್ತು ಸೈಡ್ ಪೂರ ಎಣ್ಣೆದ ಪಸೆ ಬಿಡ್ಪುಂಡು ಅಪ್ಪಾಗ ಮೀನ್ದ ಗಸಿ ಆಂಡಂದ ಲೆಕ್ಕ. ಲಾಸ್ಟ್ ಕೊತ್ತಂಬರಿ ಸೊಪ್ಪು ಪಾಂಡ ನಮ್ಮ ಕರಿ ಮೀನ್ದ ಗಸಿ ರೆಡಿ ಆಂಡ್ ನಿಗಲೆ ಪೂರಗಲೆಲ್ಲ ಧನ್ಯವಾದ. ಏರ್ ಮಾತ ನನ್ನಲ್ಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಐತ ಬರೀಟೊಂಜಿ ಬೆಲ್ ಬಟನ್ ಉಂಡು ಅವಿನ ಆಲ್ ಪಂದ್ ಪ್ರೆಸ್ ಮಲ್ಪಲೆ ಅಂಚ ಮಲ್ತನ ನಿಕ್ಲೆ ನೋಟಿಫಿಕೇಶನ್ ಪೂರ ತಿಕ್ಕೊಂಡು ಬೊಕ ನನ್ನಾತ್ ಜನಕ್ಕೆ ನಿಗ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ದಾಗಲೇ ಪೂರ ಶೇರ್ ಮಾಡ್ತಾರೆ ನಮ್ಮ ಈ ತುಳು ಚಾನಲ್ಗೆ ಸಪೋರ್ಟ್ ಮಾಡ್ತಲೆ.